ಯಾನ್ ದುರ್ಸು ಬಿಡೊಂದುಲ್ಲೆ ಫಸ್ಟ್ ಟೈಮ್. ಪತ್ತೊಂದು ದಾಲ ಆಪುಜಿ. ಪಟಾಕಿಗೆ ಬೋರ್ಡ್ನ ಅಪ್ಪ. ಹಾಯ್ ಮಾತೆರ್ಲ ನಮಸ್ಕಾರ. ಗಾಂಡಾತನ ಬಾಲೆಗ್ ಮುಲ್ಪ ಉಪ್ಪಿಟ್ಟು ಮಲ್ತ್ ಕೊರೊಂದುಲ್ಲೆ. ಉಪ್ಪಿಟ್ಟಲ ಬೊಕ್ಕ ಜೀರಿಗೆದ ಕಷಾಯ ಮಲ್ತ್ ಕೊರೊಂದುಲ್ಲೆ. ಇನಿ ಐಗ್ ಟೂರುಗು ಪೋರೆ. ಯಾನ್ ಐಗ್ ಪೂರ ತಿಂಡಿ ಪೂರ ಮಲ್ತಾದ್ ಪ್ಯಾಕಿಂಗ್ ಮಲ್ತೊಂದಿತ್ತೆ. ಇಂಚಿನ ಪೂರ ಕೊನೊಯೆರುಂಡು ಪೂರ ಯಾನ್ ಒಂಜಿ ಬ್ಯಾಗಿಗ್ ದಿಂಜವೊಂದಿತ್ತೆ. ಹಾಯ್ ಮಾತೆರ್ಲ ನಮಸ್ಕಾರ. ಕರಾವಳಿ ಕಿಚನ್ ಆ್ಯಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರ್ಲ ಸ್ವಾಗತ. ಎನ್ನ ಸನ್ ರೆಡಿ ಆತೆ. ಅಪ್ಪ ದೂರಯ್ಯ ಟೂರುಗಾ? ಏನ್ ಮಾತು ಪೋಪಿನಿ? ಒರಿಯನಾ? ಎನ್ನ ಬಗ್ಗೆ ಟೂರು ಬಿದಾಡ್ದೆ ರೆಡಿ ಆತೆ. ಅಪ್ಪ ಉಂತಲೆ, ಇನ್ನ ಕಾಸ್ಟ್ಯೂಮ್ ತಗ ಉಂತಲೆ. ಕುಲ್ ಒಂದು ಅಲ್ತ ಸ್ಕೂಲ್ದ ಸ್ಪೋರ್ಟ್ಸ್ ಡ್ರೆಸ್ ಪಾಡ್ರೆ ಬಂತೆ ಮಾತೆರೆಗ್ಲ. ಅಂಚ ಸ್ಪೋರ್ಟ್ಸ್ ಡ್ರೆಸ್ ಪಾಡ್ದ. ಅಪ್ಪು ಇಂಕನ ಬಂಗಾರ ಇನಿ ಪೋಯ್ ಸಲಿಲ ಈಗ ಟೂರು ಪೋಯರಾಯ್ಜಿ. ಅಂಚ ಈ ಸಲಿ ಒಂಜಿ ಹುಷಾರಿಜ್ಜಿ ಆಂಡಲ ಕಡ್ಪುರುಂದುಲ್ಲ. ತೆಬ್ಬಾಪುರ ಉಂಡು ಆಂಡಲ ಕಡ್ಪುರುಂದುಲ್ಲ. ಮೆಲ್ಲ ಮೆಲ್ಲ ಮೆಲ್ಲ. ಈ ಅಂಚ ಮಲ್ತಂಡವಳಂತ ಎಕ್ಸೈಟ್ಮೆಂಟ್, ಮಸ್ತ್ ಎಕ್ಸೈಟ್ಮೆಂಟ್ ಇಡುಲ್ಲೆ. ಬ್ಯಾಗ್ಲ ರೆಡಿ ಆತನ ಆಯ್ನ, ಬ್ಯಾಗ್ಲ ರೆಡಿ ಆತನ. ಎಲ್ಲೋ ಬ್ಯಾಗ್, ಎಲ್ಲೋ ಡ್ರೆಸ್. ಅಂಚ ನನ್ನ ಮಾತ್ರೆ ಕೊರ್ರೆಂಡು, ಟ್ಯಾಬ್ಲೆಟ್ ಕೊರ್ದು ಬೊಕ್ಕ ಕಡಪುಂಡು. ಬೊಕ್ಕೊಂಜಿ ವಿಷಯ ಪಂಡಂಡು, ಗಾಯತ್ರಿ ಸುಧಾ ಮೇರ್ನ ವೆಡ್ಡಿಂಗ್ ಆ್ಯನಿವರ್ಸರಿಗೆ ಅಂಚ ವಿಶ್ ಮಲ್ಪರೆ ಬಂದಿತ್ತೇರು. ಹ್ಯಾಪಿ ವೆಡ್ಡಿಂಗ್ ಆ್ಯನಿವರ್ಸರಿ ಸಿಸ್ಟರ್. ಏಪಲ ಖುಷಿ ಖುಷಿ ಟಿಪ್ಪುಲೆ. ಯಾನಿಕ್ಲೆಗ್ ಬೊಕ್ಕದಿ ಅಲ್ಲೇನು ಶಾಲೆಗೆ ಬಿಡ್ರೆ ಯಾನ್ಲ ಹಸ್ಬೆಂಡ್ಲ ಒಟ್ಟಿಗೆ ಪೋಯ. 8:45ಗೆ ರೀಚ್ ಆರೆ ಬಂದಿತ್ತೇರು. ಎಂಕ್ಲು ಒಂಚೂರು ಬೇಗನೆ ಪೋಯ. ಆಲ್ರೆಡಿ ಒಂತೆ ಜೋಕುಲು ಬತ್ತಿತ್ತ. ಮಸ್ತ್ ಖುಷಿ ಅಂಡ್ ಜೋಕ್ಲೇನ್ ಪೂರ ತೂನಾಗ ಮಸ್ತ್ ಎಕ್ಸೈಟ್ಮೆಂಟ್ ಇರ್ತೇವೆ ಜೋಕುಲು ಮಾತ. LKG, UKG, first standard tour ಇತ್ತೀನಿ. LKG, UKG ದಕ್ಲೆ school bus ಮಲ್ದೆರ್ ಸ್ಕೂಲ್ದಾನೆ. ಬೊಕ್ಕ ಫಸ್ಟ್ ಸ್ಟ್ಯಾಂಡರ್ಡ್ಗೆ ಒಂಜಿ ಪ್ರೈವೇಟ್ ಬಸ್ ಮಲ್ದಿತ್ತೆರ್ ವಿಶಾಲ್. ಐಟ್ ಮೂಡುಬಿದ್ರೆಗ್ ಟೂರ್ ಇತ್ತೀನಿ ಅಕ್ಲೆಗ್. ಒರ್ಂಬ ಗಂಟೆಗೆ ಕರೆಕ್ಟ್ ಬಸ್ ಬಿದಂಡ್. ಬಸ್ ಪೋಯಿನೇಟ ಎಂಕ್ಲು ಅವ್ಲು ಇತ್ತ. ಬಾಲೆನ್ ಬುಡ್ದು ಶಾಲೆ ಇಡ್ದು ಪೇಂಟೆ ಪೋಂದುಲ್ಲೆ. ಕಜ್ಜಿಪುಗ್ ದಾಲೇಜೆ ಇನ್ ಪತ್ತಂಬರ್ಕಾರ್ದು. ಯಾನ್ ಪೇಂಟೆ ಪೋದು ಬೊಕ್ಕ ಇಲ್ಲ ಪೋದು ಯಾನಿಗ್ಲೆ ದಿಕ್ಕುವೆ. ಹಾಯ್ ಮಾತಾಡಿಗ್ಲಾ. 10 ಗಂಟೆ ನಾಗ ಇಲ್ಲಡ್ ಬೈದೆ. ಒಂಚೂರು ಎಡಿಟಿಂಗ್ ಆವಡಿತ್ತನು. ಎಡಿಟಿಂಗ್ ಅದು ಅಪ್ಲೋಡ್ ಮಲ್ಪನಾಗ ಪಾಕ ಪೊರ್ತಾಂಡು. ಗಂಟೆ ಆತನ ಕಾಲ್ಕಂ 12. ಬಾಲೆ ಟೂರು ಪೋಯೆ, ಮಸ್ತ್ ಖುಷಿ ಆಂಡ್. ಜೋಕುಲು ಒಂಜಿ ಮಾತೆರ್ಲ ಒಟ್ಟಿಗೆ ತಿಲ್ತೊಂದು ಅಲ್ತೊಂದು ಇಪ್ಪುನ ಮಸ್ತ್ ನಿಜವಾದ ಖುಷಿ ಆಂಡ್. ಕಡಪುರ್ಜಿಂಡ ಎಂಕ್ ಬೇಜಾರ್ಡ್ ಕುಲ್ಲೆರ್ ನಿತ್ತದ. ನಿಜವಾದ ಮಸ್ತ್ ಖುಷಿ ಆಂಡ್. ಇತ್ತೆ ಮಸ್ತ್ ಲೇಟ್ ಲಾಂಡ್. ಇದು ಇತ್ತೆ ಕಜಿಪು ಆವಡಿತ್ತೆ. ರಪ್ಪ ಮಿಕ್ಸಿಡ್ ಕಡೆದು ಯಾನ್ ಗ್ರೈಂಡರ್ ಪಾಡ್ನು. ಕಜಿಪುಗ್ ಬಟಾಣಿ ಬಟಾಟೆ ಕಂದೆ. ಅಂಚ ಐತ ಗಸಿ ಮಲ್ಪೊಡು. ಯಾನಿಕ್ಲೆ ಕಜಿಪುರ ಮಲ್ತಾದೆ ಅಂತ ಇಕ್ಕುವ. ಇನಿ ಫುಲ್ ಬಿಸಿ ಆನು. ದಾಯೆ ಪಂಡ ಒಣ ಸಾಯ್ಲಕನೆ ಮಧ್ಯಾಹ್ನ ಎಂಕ್ ಬ್ಯಾಂಕ್ ಪೋವರೆಂಡು. ಮೂಜಿ ಮೂಜರೆಕ್ ಅಕ್ಲ ವರ್ಕಿಂಗ್ ಅವರ್ಸ್ ಆಪುಂಡು. ಐತೊಕ್ಕ ನಮಕ್ ಪೇಮೆಂಟ್ ಕೊರ್ಪುಜೆರ್. ಐಕ್ ಬ್ಯಾಂಕ್ಗೆ ಪೋಪಿನ ಪಂಡ ಎನ್ನ ಯೂಟ್ಯೂಬ್ದ ಪೇಮೆಂಟ್ ಅತ್ತು, ಎನ್ನ ಪರ್ಸನಲ್ ಕಾಸು ದೆಪ್ಪರುಂಡು. ಐಕ್ಕೋಸ್ಕರ ಮೆಹಂದಿ ಉಂಡು ಮೆ ಆ, ಆ, ಚಿಕ್ಕಪ್ಪನ ಮಗಳಿಗೆ. ಐಕ್ಕೋಸ್ಕರ ಒಂಚೂರು ಶಾಪಿಂಗ್ ಪೂರ ಇರುತ್ತಂಡು. ಎಲ್ಲ ಸ್ಯಾಟರ್ಡೆ ಎಲ್ಲ ಇಲ್ಲ ಬಾರಣಿಗೆ ಎಲ್ಲ ಐಡ್ದೊಮ್ಮೆ ಎಂಕ್ ಪೂರ ಕೆಲದ ಶಾಪಿಂಗ್ ಆವಡು. ಶಾಪಿಂಗ್ ಮಲ್ಪುಜಿ ಅಂಡ, ಬಟ್ ಎಂಕ್ ಕಾಸು ಅರ್ಜೆಂಟ್ ಬೋಡಿತ್ತಂಡು. ಶಾಪಿಂಗ್ ಏನ್ ಬೊಕ್ಕ ಬತ್ತದ ಮಲ್ಪುನು, ಚೂರು ಪುರ್ಸೊತ್ತು ಇಜ್ಜಿ. ಐಡ್ ಬೊಕ್ಕ ಬತ್ತದ ಎಂಕ್ ಪಿರ ಇಲ್ಲಲ್ ದೀಪ ಪೂರ ದೀದ್ ಮಾಮ್ನಿಲ ಬರಣು, ಅವ್ಲು ತುಳಸಿ ಪೂಜೆ. ಅಂಚ ಫುಲ್ ಬಿಸಿ ಇನಿ. ಪೂರ ಮಲ್ಪುವೆ ನಿಕ್ಲೆ ಪೂರ ತಚ್ಪಾವೆ. ರಪ್ಪ ರಪ್ಪ ಇತ್ತೆ ಫಸ್ಟ್ ಅಡಿಗೆ. ಬಟಾಟೆ ಬಟಣಿಯನ್ನ ಬೇರೆ ದೀತೆ. ಸ್ವಲ್ಪ ಬಟಾಣಿ ಬಟಾಟದ ಗಸಿಲ ರೆಡಿ ಆಂಡ್. ಹಬಿ ಬತ್ತೀರನ್ನ? ನೆತ್ತು ದೋಸೆ ಅಂತೀನಿ. ನಾವು ಚಿತೂಲಿ. ಚಿತ್ತೂಲೆತ್ತು ಪರಂಗಾಯ. ಪೆರಂಗಾಯಿ ಉಲ್ತಿ ಇತ್ಲಾ. ವಾವ್, ನನ್ನ ಫೇವ್ರೇಟ್ ಪೆರಂಗಾಯಿ ಕಂತೀರು. ಎಂಗೆ ಮಸ್ತ್ ಇಷ್ಟ. ನೆತ್ತೆಂಚೆ ದೋಸೆ ಅಲ್ಪನು. ಹಸ್ಬೆಂಡ್ ತುಲೆ, ಪೆರಂಗಾಯಿ ಕಂತೇರು, ಮಸ್ತ್ ಮಸ್ತ್ ಖುಷಿ. ಅಣ್ಣಂಗೆ ಏತು ಸಾ ಏತು ಟೈಮ್ ಅಂಡ್ ಪೆರಂಗಾಯಿ ತಿನ್ನಂದೆ ಅಂಚ ತುಕ ದೀಕ. ಫಸ್ಟ್ ಒಂಜಿ ತಿನರೆ ಇತ್ತನ, ಬಟ್ ಇತ್ತ ಒಣಸ ಒಂದೆ ತಿಂಡ ಎಂಕ್ ಆಪುಜವು, ಗ್ಯಾಸ್ಟ್ರಿಕ್ ಆಪುಂಡು. ಐಕೋಸ್ಕರ ಈತ್ ಪೆರಂಗಾಯಿ ಉಂಡು. ಇತ್ತೆ ಫಸ್ಟ್ ಒಣಸ ಮಲ್ಪುಗ. ಬಡ ಜೋರು ಕಜ್ಜಿಬ್ ರೆಡಿ ಆತನ. ಬಟಾಟೆ ಬಟಾಣಿದ ಗಸಿ ರೆಡಿ ಆತನ. ಉನ್ಕ ರಡ್ಡ್ ಟೈಪ್ದ ಒಣ ರೈಸ್ ಉಂಡು. ಎಂಕ್ ವೈಟ್ ರೈಸ್, ಅರೆಗ್ ಬಾಯ್ಲ್ಡ್ ರೈಸ್. ಯಾಂಕ್ ವೈಟ್ ರೈಸ್ ಪಂಡ ಕಾಡೆ ಉಪ್ಪಿಟ್ಟು ಮಲ್ದಿತ್ತೆ ಬಾಲೆಗೋಸ್ಕರ, ಅವೇ ಉಂಡು. ಮೇರೆಗೆ ಬಾಯ್ಲ್ಡ್ ರೈಸ್ ಉಂಡು. ಮಲ್ಪುಗ, ಒಣಸ್ ಮಲ್ಪುಗ. ಇನ್ನು ಹಬ್ಬಿನ ಬಾಯ್ಲ್ಡ್ ರೈಸ್ಲ ಬಟಾಟೆ ಬಟಾಣಿದ ಗಸಿಲ. ಹಬ್ಬಿ ಮುಲ್ದಿಯೋಡು ಮುಲ್ದಿಯೋಡಾ ಜಗಲ್ಡು. ಹ್ಞೂ, ಎನ್ನ ಮಗಕ್ಕೆ ಶೂ ಕಂತೀನಿ, ವೈಟ್ ಕಂತಿನಿಂದು ಫ್ಲಿಪ್ಕಾರ್ಟ್. ಒಂಜೆತ್ತ ಲೈಟ್ ಸರ್ ಇಜ್ಜಿಗೆ. ಶೂ ಮಾತ್ರ ಮಸ್ತ್ ಶೋಕ್ ಉಂಡು. ಏತ್? ಹಾಂ, 300ಗೆ ಚಿಲ್ಲರೆಗೆ, 300 ಚಿಲ್ಲರೆಗೆ. ಮಸ್ತ್ ಶೋಕ್ ಉಂಡು, ಬಟ್ ಲೈಟ್ ಆಪುಜಿ. ಆಪುಂಡಾ? ಹಾಂ, ಅಂಚನಾ? ಒಂದು ಲೈಟ್ ತುಲೆ. ನೆಟ್ ಮಸ್ತ್ ಆಪುಂಡು. ನೆಟ್ ಒಂಜಿ ಆಪಿನ್ಗೆ ಅವು ಪಂಡ ಕಲರ್ ಕಲರ್. ಹಾಂ, ನೆಟ್ ಒಂಜಿ ರೆಡ್ ಕಲರ್ ಮಾತ್ರ. ಹಾಂ, ಒಣಸ್ ಮಲ್ತಾದ್ ಎಂಕ್ ಬ್ಲಾಗ್ ಮಲ್ಪರೆ ಆಯ್ಚಿ. ನಿಗ್ಲೆ ಪಂತಾನೆ ಕಡೆ ಐಕೆ ಬಯ್ಯರ್ದ ಬ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಬಯ್ಯಗ್ ದೇವರಿಗೆ ದೀಪ ಪೊತ್ತಾದ್, ಪಿದೈ ಜಾಲುಗ್ಲ ಒಂತೆ ಲೈಟ್ ಆದ್ ದೀಪ ಪೂರ ಪೊತ್ತಾದ್. ಎಂಕ್ಲ ಮುಲ್ಪ ಲೈಟ್ ಒಂಜಿ ಪೋತುಂಡ್ಗೆ, ಐಕ್ ಹಸ್ಬೆಂಡ್ ಐನ್ ಸರಿ ಮಲ್ತೊಂದಿತ್ತೆರ್. ಆಂಡ ಯಾನ್ ಬೊರ್ಚಿ ಪಂಡೆ ಪಾಡ್ನ. ಒರಿ ಒರಿದಿನ ಒಂತೆ ಪೊಡಕಿ ಇತ್ತುಂಡು, ಐನ ಬುಡಿಯ. ಯಾನ್ ದುರ್ಸು ಬುಡೊಂದುಲ್ಲೆ. ಫಸ್ಟ್ ಟೈಮ್ ಯಾನ್ ಬುಡ್ಪಿನಿ. ಒಂದು ರಡ್ಡೆತ್ತ ದುರ್ಸು. ತುಳಸಿ ಪರ್ಬಕ್ತುಲ್ಲೆ, ದುರ್ಸು ಬುಡ್ಲ ಕಾಣಿ ಯಾನ್. Oh my God. ಓ ಶೇ ಆಂಡ. ಓ, ಅವಳ ಇದ್ದ ಶೀ ಏನು ಗೊತ್ತವಳ? ಸುಸರ್ಗಡ್ಡಿ ಗೊತ್ತಾ? ಪತ್ತೊಂದು ದಾಲ್ ಆಪುಜಿ, ಪತ್ತು ಮುಟ್ಟ. ಎಸ್, ಮಾಮಿನೆಲ್ಲ ಪಿದಾಡಿಯ. ಹಸ್ಬೆಂಡ್ ಮೇರೆ ಗೊತ್ತೀರು, ಬೊಕ್ಕ ಬಾಲೆಲ್ಲ ಪಿದಾಡಿಯೆ. ಮುಲ್ಪದ ಪೂರ ದೀಪ ಪೂರ ಪೊತ್ತ ದಾಂಡ್. ಒಂಚೂರು ಮುರಣಿದ ಒರಿದಿತ್ತನು ಪಟಾಕಿನಿ ಕಂದಿಜಿ. ಮುರಂದ ಚೂರು ಒರಿದಿತ್ತನು. ದಾಯಪಂಡ ಪಟಾಕಿ ಮುಲ್ಪ ಏರ್ಲ ಬುಡ್ಪುಜೇರ್ ಇಲ್ಲ ಅಲ್ಲ, ಬಾಲೆಗ್ ಪೋಡಿಗೆ ಆಪುಂಡು ಬಂಡೆಗ್ಲು ಪಟಾಕಿ ಬುಡ್ಪುಜ. ಮುರಣಿದ ಒರಿದಿತ್ತಿನ ಪಟಾಕಿನ ಇನಿ ಬುಡ್ನಿ. ಅಂಚ ಆಡ್ ಎಂಗ್ಲ ತುಳಸಿ ಪರ್ಬ ಮುಗೀಂಡ್. ಸಿಂಪಲ್ ಆದ್ ಮಲ್ತೀನಿ. ಸಿಂಪಲ್ ಪಂಡ ಎಂಕ್ಲೆಗ್ ಯಾನ್ ಪಂತೆ ನಿಕ್ಲೆಗ್, ತುಳಸಿ ಪರ್ಬ ಎಂಗ್ಲ ಆತ್ ಸೆಲೆಬ್ರೇಷನ್ ಮಲ್ಪುಜ ಅಂದ್. ದೀಪ ಪೂರ ಪೊತ್ತಾಯ, ಭಜನೆ ಆಂಡ್, ಪೂರ ಆಂಡ್. ನಾನ ಮುಲ್ಪಡ್ದು ಮಾಮೂಲಿ ಪೋದು ಅವ್ಲು ಎಂಚ ಸೆಲೆಬ್ರೇಷನ್ ಮಲ್ಪುವೆರ್ ಯಾನ್ ನಿಕ್ಲೆಗ್ ಖಂಡಿತ ತೋಜ್ಪಾವೆ. ಪೋಯ್ ಇಲ್ಲಾಗ ಪೋನಾಗ ಭಜನೆ ಉಂಟು, ಒಂತೆ ಭಜನೆ ಕುಲ್ಯ. ಮುಲ್ಪ ಮಾಮು ತುಳಸಿ ಕಟ್ಟೆಗ್ ಅಲಂಕಾರ ಮಲ್ತದ್ ದೀಪ ಪೊತ್ತಾವೊಂದಿತ್ತೆರ್. ಒಂತೆ ಪೊರ್ತಾಯಕ್ಕ ಮಂಗಳಾರತಿ ಸ್ಟಾರ್ಟ್ ಮಲ್ಪುವೆರ್. ಐಟ್ ದುಂಬು ದೇವೆರೆಗ್ ಪಾನ್ಕಲ ಬೊಕ್ಕ ಪಂಚಕಜ್ಜಾಯಲ ತುಳಸಿ ಕಟ್ಟೆಗ್ ಅರ್ಪಣೆ ಮಲ್ತೆರ್. ಪೂಜೆ ಪೂರ ಆಯಿ ಬೊಕ್ಕ ಪಾನ್ಕಲ ಬೊಕ್ಕ ಪಂಚಕಜ್ಜಾಯಲ ಮಾತ್ರೆಗ್ಲ ಪಟ್ಟೇರ್. ಸರ್ಬತ್ ಕೊರೊಂದುಲ್ಲೇರು. ಸರ್ಬತ್ತ ಪಾನ್ಕನ? ಪಾನ್ಕ, ಪಾನ್ಕ ಕೊರೊಂದುಲ್ಲೇರು. ಪಾನ್ಕ ಬರಪಡ್ತಾದ್ ಮೈತನೆ ಪಟಕ್ ಅಂದಿತ್ತೆ. ಅವೆನ್ ಬುಡ್ನಾಗ ಎನ್ನ ಹಸ್ಬೆಂಡ್ನ ಒಂಜಿ ಕಣ್ಣುಗ್ ಕಿಟಿ ರಟ್ಟಣಿಗೆ, ಕಿಟಿ ಪಂಡ ಧೂಳ್ ರಟ್ಟಣ್. ಐಕಾರ್ ಡ್ರಾಪ್ಸ್ ಹೊಡೊಂತೀರು. ಕಣ್ಣು ಕಂತೊಂದಿತ್ತನಿಗೆ, ಐಕ್ ಡ್ರಾಪ್ಸ್ ಇತ್ತಂಡು, ಡ್ರಾಪ್ಸ್ ಕೊರಿಯರ್, ಐನ್ ಪಾಡೊಂದಿತ್ತೇರು. ಎಂಕ್ ಮಸ್ತ್ ಟೆನ್ಷನ್ ಆಂಡ್. ಕಣ್ಣು ದುಂಬೇ ತೋಜುಜಿ, ಕನ್ನಡಕ ದೀಪೆರ್. ಇತ್ತೆ ಪಿರ ಇಂಚ ಆಂಡ್ ಪಂದ್ ಮಸ್ತ್ ಟೆನ್ಷನ್ ಆಂಡ್ ಎಂಕ್. ಸಮಾಡೆ ಸಮಾಡ ಇರೊಂಜಿ ಮಲ್ಪುವರ್ ಮಾರೆ, ಒಂಜೊಂಜಿ ಎಂಕ್ ಟೆನ್ಷನ್ ಕೊರಿಯರೆ. ದುಂಬೆ ಸಾರಿ ಇಜ್ಜಿರೆ ನಾ ಪಾಟ್ ಪೂರ ಅಂದೆ. ಅವಸ್ಥೆ ತೂಲೆ, ದೇವುಲೊಂಜಿಂಡು ಪಟಾಕಿಗೆ ಬೋಡ್ನ ಅಪ್ಪು. ನಮ್ಮ ಮಗಕ್ಕೆ ಮಸ್ತ್ ಪೋಡಿಗೆ ಪಟಾಕಿಗೆ. ಮೇಡಮ್ ಬೈದೇರು ಮಲ್ಲ ಮೇಡಮ್. ಈ ಸ್ಪೆಷಲ್ ಅಡಿಗೆ ಮಾಮಿ ಎಂಚಿನ ಮಲ್ದಾರಿಯೇ? ಹಾಂ, ತರಕಾರಿ. ಹಾಂ, ಇನ್ನು ತರಕಾರಿ ಇಚಿನ ನಾನ್ ವೆಜ್ ಇತ್ತನದೇ. ಒಣಸಿಗೆ ಸೇಮದಡ್ಡಿ ಬೊಕ್ಕ ತರಕಾರಿದ ಸಾಂಬಾರು ಬೊಕ್ಕ ಸಾಂಬ್ರಳ್ಳಿದ ಸುಕ್ಕ ಮಲ್ತಿತ್ತೇರು. ಒಣಸ್ ಮಲ್ತ, ಒಣಸ್ ಮಲ್ತದ ಒಂತೆ ಪೊರ್ತು ಪಾತೆರ್ದು ಬೊಕ್ಕ ನಮ್ಮ ಮುಲ್ಪ ಪಡ್ದು ಅಡಿಯ. ಇನ್ನಿತ ವ್ಲಾಗ್ನ ಇಡೀ ಎಂಡ್ ಮಲ್ತಂದುಲ್ಲೆ. ಬಾಯ್.